यान मल्लिका यान निगले कोंची चिकन द रेसिपी तोचा उंदुल्ले मस्त दिन आडिते पर्ब पुरा इत्तद सुमार केलस पुरा जास्ति इत्ते अंचद इंक निकल्ड रेसिपी मल्पनक पात्ರದ रेसिपी मल्पर आतिची यान इचिंड निकलेग ಏನಾಯ್ತು ಬಗ್ಗೆ ಪಂದ್ ಬೊಕ ರೆಸಿಪಿ ಮಲ್ತೊಂದಿತ್ತೆ ಇನ್ನಿ ಇಂಚಂಚೂರು ಫ್ರೀ ಆಯ ಏನೇನೊಂದುಲ್ಲ ನಿಗಡ ಚೂರು ಪಾತಿರ್ದು ಬೊಕ ರೆಸಿಪಿ ಮಲ್ತು ಬಂದು ಏನೇನಿ ಮಲ್ಪುನು ಚಿಕನ್ ದ ರೆಸಿಪಿ ನೆಕ್ಕೆ ತಾರಾಯ್ದಲ್ಲ ಪಾಡುಚಿ ಅಂಚೆ ತಾರಾಯಿ ಪಾಡಂದೆ ಬೊಕ್ಕ ಬೇತೆನೆ ಇಂಗ್ರೀಡಿಯೆಂಟ್ಗೆ ತೊಂದೇನೆ ಅವೇನು ಪಾಡ್ದೆ ಇನ್ನಿ ನಿಕಲೆಗೆ ಚಿಕನ್ ದ ರೆಸಿಪಿ ಮಲ್ತು ತೋಜಾವೆ ಒಂದು ಮಸ್ತ್ ಟೇಸ್ಟ್ ಹಾಕೊಂಡು ಒಂದು ಪೂರಿ ಗೆಡ್ಡೆ ಹಾಕೊಂಡು ಚಪಾತಿ ಗೆಡ್ಡೆ ಹಾಕೊಂಡು ఒక ಬೊಲಂತೆದ ಉಪ್ಪು ಗೆಡ್ಡೆ ಹಾಕೊಂಡು ಉಪ್ಪೆಲ್ಲರಿಕ್ ಆತುಂಚಿ ಟೇಸ್ಟ್ ಆಪುಜಿ ಆ ಪಂದಿನೇ ನಾನು ಆಪುಜಿಂದ ಪನ್ಪೆ ಪಂಡ ತಿನ್ನೋಲಿ ಅಂಚದಲ್ಲ ಉಪ್ಪೆಲ್ಗೆ ಆತ ಟೇಸ್ಟ್ ಆಪುಜಿ ಅಂತ ಸ್ವೀಟ್ ಟೇಸ್ಟ್ ಉಂಡೊಂದು ಅಂಚದವೆ ನಾನು ಎಂಚ ಮಲ್ತೀನಿ ಆಗ ಏನೇನ ಪೂರ ಪಾಡ್ದೆ ಅನ್ನಿಗಳಿಗೆ ತೋಚಾವೆ ಇಂಚ ಚಿಕನ್ ಗ್ರೇವಿ ಮಲ್ಪರೆ ಮಸ್ತ್ ಈಸಿ ಉಂಡು ಬಕ್ಕೊಂದು ಮಸ್ತ್ ಟೇಸ್ಟ್ ಆಪುಂಡು देखिए ಏತು ಚಿಕನ್ ಗೆ ತೊಂದೆಂದು ಪನ್ಪೆ ಮುಕ್ಕಾಲ್ ಕೆಜಿ ದತ್ತು ಚಿಕನ್ ಗೆ ತೊಂದೆ ಒಂದಿನ ಎಡ್ಡೆ ಮಲ್ತು ಕ್ಲೀನ್ ಮಲ್ತದಿಗೆ ತೊಂದೆನೆ ಒಂಜಿ ಕಡಾಯಿ ದಿತ್ತೆ ಆ ಕಡಾಯಿಗೆ ಒಂಜಿ 4 ಚಮಚದಾತ್ ತಾರೆದೆಣ್ಣೆ ಪಾಡ್ದಿಗೆ ತೊಂದಿನಿ ಐಕಿತ್ತೆ ಅನ್ನು ಒಂಜಿ ಅರ್ಧ ಚಮಚದಾತ್ ಜೀರಿಗೆ ಪಾಡಿಯೆ ಜೀರಿಗೆ ಪುಡ ಇಬಕ್ಕ ಬೇರ್ ಸೊಪ್ಪು ಬೇರ್ ಸೊಪ್ಪು ಅಂತ ಜಾಸ್ತಿ ಪಡುಡು ಎಡ್ಡೆ ಟೇಸ್ಟ್ ಬರ್ಕೊಂಡು ಕಮ್ಮೆನೆಲ್ಲ ಲಾಯ್ಕ್ ಬರ್ಕೊಂಡು ಇತ್ತೆ ಕಟ್ ಮಲ್ತಿತ್ತಿನ ಕಾಯಿ ಮುಂಚಿ ಒಂಜಿ 4 ಕಾಯಿ ಮುಂಚಿ ಕಟ್ ಮಲ್ತ್ ಪಾಡ್ದೆ ನೆಕ್ ಮಸಾಲದಲ್ಲ ಕಾರೋಗ್ಯನ್ ಬೇತೆ ಕಡೆ ಉಚಿ ಕಲ್ಲಿ ಮುಂಚಿದ ಪುಡಿ ಪಾಡ್ನು ಐಕಾದೆನ್ ಕಾಯಿ ಮುಂಚಿಲ ಪಾಡ್ದಿನಿ ಇತ್ತೆ ನೀರುಳ್ಳಿ ಪಾಡಿಯನ ಮಲ್ಲ ಸೈಜ್ ದ ನೀರುಳ್ಳಿ ಅಂಡ ಒಂಜಿ ನೀರುಳ್ಳಿ ಅವು ಕಿನ್ಯ ಸೈಜ್ ದ ಅಂಡ 2 ನೀರುಳ್ಳಿ ಪಾಡ್ಲಿ ನೆಕ್ ನೀರುಳ್ಳಿನ ಒಂತೆ ಫ್ರೈ ಮಲ್ಪೊಡು ತಾರೆದೆಣ್ಣೆ ಕೊರಿದ ಕೈಪು ಮಸ್ತ್ ಟೇಸ್ಟ್ ಆಪುಂಡು ಐಕ್ಯಾನ್ ಹೆಚ್ಚಾದ ಯಾನ್ ಊಲ ರೆಸಿಪಿ ಮಲ್ಪೊಡೆ ತಾರೆದೆಣ್ಣೆನೆ ಜಾಸ್ತಿ ಪಾಡ್ನು ಮಂಜುಳದ ಪುಡಿ ಒಂದು ಅರ್ಧ ಚಮಚದತ್ತು ಮಂಜುಳದ ಪುಡಿ ಪಾಡಿ ಅನ್ನಕ್ಕೆ ನೀರುಳ್ಳಿ ಒಂತೆ ಫ್ರೈ ಆವಡು ಇತ್ತೆ ಖಾರಕ್ಕೆ ಪುಡಿ ತಿನ್ನತ್ತು ಮುಂಚಿದ ಪುಡಿ ಪಾಡ್ವೇನ ಒಂದು ಮುಂಚಿದ ಪುಡಿ ಕಲ್ಲರ್ಲ ಉಂಡು ಖಾರಲ ಉಂಡು ಏನೊಂದು ಒಂಜೆರೆ ಚಮಚದಾತ್ ಪಾಡಿಯನೆಕ್ಯಾನ ಮಸಾಲ ಪಾಡ್ದೆ ಇಬಕ್ಕ ಸರಿ ಮೊತ್ತೊಂದಿಪ್ಪೊಡು ಮಸಾಲ ಕರೆಂಟರ್ ಬಿಟ್ರೆ ಬಲ್ಲಿ ಮಸಾಲ ಜಾಸ್ತಿ ಅದು ಎಣ್ಣೆಡು ಕರೆಂಟ್ ಉಂಡ ಕೈಪೆ ಟೇಸ್ಟ್ ಬರ್ಪುಣಂತೆ ಮತ್ತೆ ಪೆಪ್ಪರ್ ಪೌಡರ್ ಒಂಜಿ ಅರ್ಧ ಚಮಚದಾತ್ ಪಾಡಿಯಾನ ಎಡ್ಡೆ ಮುಂಚಿದ ಪುಡಿ ಚಿಕನ್ ಒಂಚೂರು ಖಾರನೆ ಎಪ್ಪೋಡು ಹಾಕೊಂಡು ಬಕ್ಕೊಂದು ಸ್ವೀಟ್ ಟೇಸ್ಟ್ ದ ಅಂಚಾದ ಯಾನ್ ನೆಕ್ ಖಾರಲ್ಲ ಅತಿ ಪಾಡೊಂದುಲ್ಲೆ ಇಜಿಂದ ಅಂಡ ಟೇಸ್ಟ್ ಮಸ್ತ್ ಸ್ವೀಟ್ ಅಂಡಲ ಎಡ್ಡೆ ಹಾಪುಜಿ ಚಿಕನ್ ಅಂತೆ ಚಿಕ್ಕರ್ ಹಾಕೊಂಡು ಮತ್ತೆ ಅದ್ರಕ್ ಲಸುಂದ ಪೇಸ್ಟ್ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡೆ ಮಲ್ಲ ಚಮಚಡು ಒಂಜಿ ಚಮಚ ಹಾಪಿನತ್ ಶುಂಠಿ ಬೆಳ್ಳುಳ್ಳಿದ ಒಂದು ಪಜ್ಜಿ ವಾಸನೆ ಪೂನ ಮುಟ್ಟ ಚೂರು ಫ್ರೈ ಮಲ್ಪೊಡು ನೆನ್ನ ಮಸಾಲ ಪೂರ ಗಟ್ಟಿಯ ಒಂದು ಬತ್ತಂಡು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದ ಇವಾಗ ಅದಕ್ಕೆ ಒಂಜಿ ಅರ್ಧ ಲೋಟದ ನೀರು ಪಾಡಿಯೆ
ನೀರು ಪಾಡ್ದೆ ಇವಾಗ ಸರಿ ಒಂದು ಕುದ್ಯೋಡು ಮಸಾಲ ನೀರುಳ್ಳಿ ಬೇಯೋಡು ಇತ್ತೆ ಫ್ರೈ ಆತಿನ ನೀರುಳ್ಳಿ ನೆಟ್ಟು ನೀರು ಪಾಡ್ದ ಇವಾಗ ಒಂಚೂರು ಬೇಯೋಡವು ಗ್ರೇವಿ ಟೈಪ್ ಮಲ್ಪರೆಗ್ ಆವಡು ಬೇಯಿತ್ತಂಡನೆ ಒಂಚ ಗ್ರೇವಿ ಟೈಪ್ ಬರ್ಪುಂಡು ಸುತ್ತ ಎಣ್ಣೆ ಮಿತ್ತು ಬುರೊಂದು ಬೈದುಂಡು ಪಂಡ ಒಂದು ಲಾಯ್ಕ್ ಅದು ರೆಡಿ ಆನಂದ ಅರ್ಥ ಇತ್ತೆ ಚಿಕನ್ ಪಾಡ್ವೇನ ಸರಿ ಮಿಕ್ಸ್ ಮಲ್ತನ್ವರ ಒಂದು ಒಂತೆ ಬಟರ್ ಚಿಕನ್ ನಂಚೆನೆ ಟೇಸ್ಟ್ ಬರ್ಪುಂಡು ಅಂಡ ಬಟರ್ ಪಾಡ್ದು ಜನ ತಾರದೆಣ್ಣೆ ಪಾಡ್ತೀನಿ ಇತ್ತೆ ಒಂಚೆ ಮಲ್ಲ ಟೊಮೆಟೊ ಕಟ್ ಮಲ್ತಿತ್ತೀನಿ ಎಣ್ಣೆಗೆ ಪಾಡ್ವೆ ನೆಟ್ಟೆ ಪುಳಿ ಖಾರ ತೀಪೆ ಮೂಜಿ ಟೇಸ್ಟ್ಲ ಸರಿಯಾದ ಇಪ್ಪುಂಡು ಟೊಮೆಟೊ ಪಾಡ್ದಾಕಿನೆಲ್ಲ ಒರಿ ಸರಿ ಮಿಕ್ಸ್ ಮಲ್ತನ್ವೆ ಇತ್ತದಲ್ಲ ನೀರು ಪಾಡ್ದಿಜಿ ಎಕ್ಕಡೆ ಅರ್ಧ ಗ್ಲಾಸ್ ತಾತು ನೀರು ಪಾಡ್ದಿ ನಾನೇ ಉಪ್ಪು ಪಾಡೊಂದಿಲ್ಲ ರುಚಿಗೆ ಬೋಡ ಏನಾತು ಉಪ್ಪು ಇಂಚೋರನಿಗಳು ಟ್ರೈ ಮಲ್ತುಲೆ ಮಸ್ತ್ ರುಚಿ ಆಪುಂಡು ಕೊರಿದ ಕೈಪು ಬೊಕ ಮಾತ್ರೆಗಳು ಇಷ್ಟಲ್ಲ ಆಪುಂಡು ಇತ್ತೆ ಉಪ್ಪು ಪಾಡ್ದಾಕಿನ ನೆಕ್ಕೊಂಜಿ ಬಾಯಿ ಮುಚ್ಚಿದ ಒಂಚೂರು ಪೊರ್ತು ಬೇಯರೆ ಬಿಡ್ಪೇನ ಒಂಜಿ ಸರ್ತಿ ಸರಿ ಕುದಿ ಬೈದಣ್ಣುಂದು ಬಕ್ಕೊಂದು ಚಿಕನ್ ಬೇಗ ಬೇಯ್ಪುಂಡು ಮಸ್ತ್ ಸರ್ತಿ ನಮ್ಮ ಮೂತಡ ಪೊಡಿ ಆಪುಂಡು ಮಾಸ ಪೂರ ಇತ್ತೆ ಅನ್ನಕ್ಕೆ ಗರಂ ಮಸಾಲ ಪಾಡೊಂದುಲ್ಲೆ ಒಂಜಿ ಚಮಚದಾತೆ ಗರಂ ಮಸಾಲ ಪಾಡ್ದೆ ಇತ್ತೆ ಅವು ಗ್ರೇವಿಗೆ ಒಂಜಿ ಪೇಸ್ಟ್ ರೆಡಿ ಮಲ್ತಂದುಲ್ಲೆ ಕಾಜು ಬಾದಾಮ್ ಬೊಕ ದ್ರಾಕ್ಷಿ ನುಂಗೇಲ್ ದ್ರಾಕ್ಷಿ ಪಾಡ್ದೆ ಐಕೆ ಅನ್ಪನ್ನಿ ಒಂದು ಅಂತೆ ಸ್ವೀಟ್ ಬೊಕ ಪುಳಿ ಖಾರ ಟೇಸ್ಟ್ ಬರ್ಪುಂಡು ದ್ರಾಕ್ಷಿಲ ಪಡೊಂದುಲ್ಲೆ ದ್ರಾಕ್ಷಿ ಪುಳಿತ ಟೇಸ್ಟ್ಲ ಬರ್ಪುಂಡು ಸ್ವೀಟ್ ಟೇಸ್ಟ್ಲ ಬರ್ಪುಂಡು ಇತ್ತೆ ಬಾದಾಮ್ ಚುಲಿಗೆ ಎತ್ತದು ದೀತಿ ನನ್ನ ಎತ್ತು ಚುಲಿಗೆ ಇದಿನ ಒಂದು ಎಣ್ಣೆ ಮಿಕ್ಸಿ ಜಾರ್ ಪಾಡ್ದು ಸಣ್ಣ ಗ್ರೈಂಡ್ ಮಲ್ತಿಗೆ ತೊನ್ವೆ ಪೇಸ್ಟ್ ನೆಕ್ ಪಾಡ್ವೇನ ನೆಟ್ಟೆ ಡಬಲ್ ಟೇಸ್ಟ್ ಆಪಿನಿ ಚಿಕನ್ದ ಮಸ್ತ್ ಲೈಕ್ ಟೇಸ್ಟ್ ಆಪುಂಡು ಒಂದು ಇರ್ಲ ಗೆಸ್ಟ್ ನಗುಲ್ ಬತ್ತಂಡ ಸ್ಪೆಷಲ್ ಗೆಸ್ಟ್ ನಗಲಿಗೆ ಮಲ್ಪರೆ ಒಂದು ಮಸ್ತ್ ಎಡ್ಡೆ ರೆಸಿಪಿ ಎದಲ ಬತ್ತಿನಗಲೆಲ್ಲ ಮಲ್ಪೊಲಿ ಬಕ ಇರ್ಲ ಎಣ್ಣೆ ಎದಲ ಬತ್ತಿನಗಳು ಸಸರನ ಬಂದು ಎರೆಗ್ಲ ಮಲ್ಪೊಲಿ ಅಂಡ ರುಚಿ ಆಪುಂಡು ಅಂಡ ಒಂಚೂರು ಕಾಸ್ಟ್ಲಿ ಆಪುಂಡು ನಮಕ ಉಪುರ ಐಕ್ ಬೋಡಿತಿನ ಇಂಗ್ರೀಡಿಯೆಂಟ್ ಕಂಡ್ರೆಗ ಐಕಾದ್ ಪನ್ಯಾನ್ ಸ್ಪೆಷಲ್ ಇರ್ಲ ಗೆಸ್ಟ್ ಇತ್ತಿನಗಲಿಗೆ ಒಂದು ರೆಸಿಪಿ ಮಲ್ಪೊಲಿ ಐಕೆ ಅನ್ ಒಂಜಿ ಗ್ಲಾಸ್ ಅನ್ ಕೂಡ ನೀರ್ ಪಡೆ ದೇಪಂಡ ನೆಟ್ಟು ಬೀಜ ಬಾದಾಮ್ ಬಕ ದ್ರಾಕ್ಷಿದ ಗ್ರೇವಿ ಬಕ ದಪ್ಪ ಆಪುಂಡು ಮಸ್ತ್ ನೀರ್ ಪಾಡ್ಜಿಡ ಖಾಲಿ ಅವೇನೆ ಪಾಂಡ ಕೊದ್ದಿನೇ ದಪ್ಪ ಅಂಡಲ ಮಸ್ತ್ ಎಡ್ಡೆ ಅಪ್ಪುಜಿ
ಚಿಕನ್ ಅಂತೆ ಬೇಯನ್ ಬತ್ತಿ ಬೊಕ್ಕ ನಮ್ಮ ಏಪಲ ಮೂಪನಗ ಮಸ್ತ್ ಹೊರಾನಿ ಮಲ್ಪರ್ಲಿ ನಡು ನಡು ಟೆಂಚ ಮಲ್ಪೋಡು ದಾಯಕ್ ಪಂಡ ಜನ ಪೀಸ್ ಪೂರ ಪುಡಿ ಪುಡಿ ಹಾಪುಂಡೈತ ದೇವರ ಸರಿ ಕುದಿ ಬರಂದುಂಡು ಚಿಕನ್ ಗ್ರೇವಿ ರೆಡಿ ಆತಂಡ ನಿಕ್ಕ ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ತಿತ್ನ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ನಿಗುಲೋರ ಇಂಚ ಖಂಡಿತ ಟ್ರೈ ಮಲ್ತುಲೆ ಮಸ್ತ್ ಟೇಸ್ಟ್ ಆಪುಂಡು ನಿಗಲ್ಲ ಎಂಚ ಅನ್ಪಂದಿಂಕ್ ಕಮೆಂಟ್ ಮಲ್ಪ್ಲೆ ಒಂದು ಪೂರಿ ದೊಟ್ಟುಕು ಮಸ್ತ್ ಪಂಡ ಮಸ್ತ್ ಟೇಸ್ಟ್ ಆಪುಂಡು ಯಾನ್ ಟ್ರೈ ಮಲ್ ತೂದು ನಿಕಲೆಗ್ ಪನ್ನೊಂದುಲ್ಲೆ ಜದ್ ನಿಗುಲವರ ಟ್ರೈ ಮಲ್ಪೊಡೆ ಒಂದೇನು Okay, bye.